Arigla, Inchollaru, very good morning. Inni Pronji video barondilla. ಅವು ಮಧ್ಯಾಹ್ನ ಕಾಂಡೆ ಹಿಡ್ದು ಮಧ್ಯಾಹ್ನ ಊಟ ಎನ್ನ ಲೈಫ್ ಎನ್ನ ದಿನ ಇಂಚೊಪ್ಪುಂಡು ಬಂದು ಆಲ್ ವೀಕ್ ಡೇಸ್ ಇನ್ನು ಎಂಕಲ್ ಈಗ ರಜೆ ಆಫೀಸಿಗೆ ಫ್ರಾನ್ಸ್ ದಾನೊಂದು ಫೆಸ್ಟಿವಲ್ ಉಂಟು ಅಂಚ ರಜೆ ಇನಿ ಸೊ ಇನಿ ಕಾಣೆ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ಕೊಂಡಿಲ್ಲ ಅಂಚ ಇನ್ನು ಕಾಣೆ ಹಿಡ್ದೆ ಬ್ಲಾಗ್ ಸ್ಟಾರ್ಟ್ ಮಾಡಿಲ್ಲ ಇತ್ತೆ ಗಂಟೆ 5:45 ಆಂಡ್ ಹಸ್ಬೆಂಡ್ ಆಫೀಸ್ ಪೋಂದುಲ್ಲೇರು ಸೊ ಅಲ್ಲಿ ಬ್ರೇಕ್ಫಾಸ್ಟ್ ರೆಡಿ ಮಾಡ್ಕೊಡು ಸೊ ಅಲ್ಲಿ ಬ್ರೇಕ್ಫಾಸ್ಟ್ ಕೊಟ್ಟು ವಾಪಸ್ ಬರ್ತೆ ಇತ್ತೆ ನಮಗೆ ಲಕ್ಕಿ ಅದು ಅಲ್ಲ ಡ್ಯಾಡ್ ಅಪ್ಪಿದಾರ್ನಾಗ ಅವ್ರ ಲಕ್ಕದು ಅರೆ ಬಾಯ್ ಬಂದು ಜತ್ತಿನಲ್ಲಿ ಇತ್ತ ಲಕ್ಕಿನ ಸೇ ಹಾಯ್ ಸೇ ಹಾಯ್ ಹಾಯ್ ಹೌ ಆರ್ ಯು ಕೇಳಿ ಐ ಲವ್ ಯು ಹೌ ಆರ್ ಯು ಕಿಶ್ಕೊಲ್ಲ ಮಗುಜ್ ಗೋ ಸ್ಲೀಪ್ ಯು ಹ್ಯಾಡ್ ಗುಡ್ ಸ್ಲೀಪ್ ಓಕೆ ಇತ್ತ ಲಕ್ಕಿ ಅಲ್ಲ ಅಲ್ಲಿಗಿತ್ತೆ ಬ್ರೇಕ್ಫಾಸ್ಟ್ ಮಾಡ್ಬೋ ಒಂದು ಆನೊಂದು ಮ್ಯಾಗಿ ಡ್ಯಾಡಗು ಮ್ಯಾಗಿ ಮಂತ್ಗೋರಿಯ ಸೇಮ್ ಅಂತ ಎಡ್ಡೆ ಇತ್ತಂಡು ಕೋಡ ಪಯ್ಯ ಮಂತಿರು ಅವು ಇತ್ತಂಡು ಅವರಿಗೆ ಕಾಂಡ ಬೊಡ್ಸಿ ಬಡ್ಡೇರು ಅಂಚ ಮ್ಯಾಗಿ ಮಂತ್ಗೋರಿಕೆ ನಮಕ್ ಮ್ಯಾಗಿ ಪಂಡ ಮಸ್ತ್ ಇಷ್ಟ ನೂಲ್ಸ್ ಪನ್ಪನ್ ಮ್ಯಾಗಿಗೆ ಅಂಚ ಮ್ಯಾಗಿ ಆಂಡು ಚೂರು ತಿನ್ನಲಿತ್ತೆ ರೈಸ್ ಕಾಂಡೆ ನಮಕ್ಲ ಸೇಮ್ ಅಂತ ಎಡ್ಡೆ ಇಷ್ಟ ಆಪುಜಿ ಅಂಚ ಖಾಲಿ ಬ್ರಷ್ ಮಾಡ್ಪಾದು ವಾಪಸ್ ಬರ್ತೆ ಅಲ್ಲ ಬ್ರಷಿಂಗ್ ಆಂಡ್ ಅತ್ತೆ ಎತ್ತಿ ತುಪ್ಪಲಿ ಇದನ್ನ ತುಪ್ಪಲಿ ಇದ್ದಾದ ಬೋಡು ಬ್ರೇಕ್ಫಾಸ್ಟ್ ಗಿರಿಗೆ ಬ್ರೇಕ್ಫಾಸ್ಟ್ ಆದ ಬೋಡಿರಿ ನೂಲ್ಸ್ ಹೊರಾಂಡ್ ನನ್ನ ನೂಲ್ಸ್ ಇಜ್ಜಿ ನೂಲ್ಸ್ ಇಜ್ಜಿ ಮಗ ನಿಡಕ್ಕೆ ಚುಪ್ಪಿದೆ ಹೋಗ್ತಾ ಅಲ್ಪ ನೂಡಲ್ಸ್ ಕಾಣ್ತಿತ್ತೆ ಚು ತಿಂತಲ್ ಟೇಸ್ಟ್ ಅವ ಇವಾಗ ಬಾರಿತ್ತೆ ನೂಲ್ಸ್ ಬಂದು ತಾತ ಬೋಡು ನ್ಯೂಸ್ ಚೊಕ್ಲಿಗೆ ಒಂಜಿ ಓ ಎಡ್ಡೆ ಅವು ಬಿಡ್ಸಿ ಓ ಎಡ್ಡೆತ್ತು ಅವೇ ನೋ ನೂಲ್ಸ್ ಆಮ್ ಕನ್ಪೆ ಮನ್ಪಂದೇವು ನೋಡುತ್ತೆ ಗೊತ್ತಂತ ನೋ ನೂಲ್ಸ್ ಅಜ್ಜಿಟ್ No. ಒಂದು ತುಲೆ ಏನು ಎಕ್ಕಡು ಕುಲ್ದೆ ಇಂದೇ ಜಾಗ ಇಡುತ್ತೆ ನೂಡಲ್ಸ್ ಉಪ್ಪಡಿಗೆ ಅಲ್ಲ ಫೇವ್ರೇಟ್ ಮ್ಯಾಗಿ ಅವು ಇತ್ತು 5 ನಿಮಿಷ ಮುಗಿದಿತ್ತು ಇತ್ತ ಈ ಅಂದೇನು ಒಂಜಿ ತಿನ್ಪಾದು ತಿನ್ನು ಎನ್ನ ಬಂಜಿ ತಿನ್ಲಕ್ಕ ಅಂತ ಮುಲ್ಪ ಅದ ಬಾಯ್ ತುಲಿ ನಮಸ್ಕಾರ ಸೊ ಅಲ್ಲ ಬ್ರೇಕ್ಫಾಸ್ಟ್ ಆಂಡ್ರಿತ್ಯ ಮಗಲ್ನ ಇನ್ನ ಇತ್ತ ಒಂದು ಅಲ್ಲ ಸ್ಕ್ರೀನಿಂಗ್ ಟೈಮ್ ಹಾಕೊಂಡು ಲಾಲಿಪಾಪ್ ಟೈಮ್ ಸ್ಕ್ರೀನಿಂಗ್ ಟೈಮ್ ಅದೇ ಅಂಚ ಇತ್ತ ಅಲ್ಲ ಚೂರ್ ಮಾರ್ನಿಂಗ್ ಸ್ಕ್ರೀನಿಂಗ್ ಟೈಮ್ ಹಾಕೊಂಡು ಅಲ್ಲಿಗೆ ಫೋನ್ ಮಮ್ಮ ಕೊರ್ಪುಜ ಅಲ್ಲಿಗೆ ದಾರಿ ಇತ್ತನಲ್ಲ ಬಿಗ್ ಸ್ಕ್ರೀನ್ ಡೆ ತೂಪವನು ಪರ ಟಿ ವಿ ತೂಪವನು ಮೊಬೈಲ್ ಖಾಲಿ ಹೊರ ಒನಸ್ ಮನ್ಪುನ ಕೀನ್ ಜಿಂದ ಕೊಟ್ಪೇನು ಚಿನ್ನ ಬಾಕಿ ಟೈಮ್ ಆಟ ಮನ್ಪೋಲು ಬೊಕ ಕೇನು ಅಲ್ಲಿ ಬಂದು ಕೊಟ್ಪುಜಿ ಮೊಬೈಲ್ ಪಿದೈ ಪೋಲಾಗಲ್ಲ ಮೊಬೈಲ್ ಕೊಡ್ತು ಕುಲ್ಲವುಜಿ ಅಲ್ಲಿ ನಾಯಾಸ ಗೊಬ್ಬ ಟ್ರೈ ಮನ್ಪೋ ಪಿದೈ ಪೋತು ಉಪ್ಪುನಕಲ್ಲ ಸೊ ಇತ್ತೆ ಗಂಟೆ ಮುಲ್ಪ ಪತ್ತ ಒಂದು ಬತ್ತನು ಸೊ ಇತ್ತೆ ಚೂರು ಬೇಲೆ ಮನ್ಪೋಡು ಏನಯ್ಯ ಇಲ್ಲ ಅರ್ಥದ ಒಚ್ಚುನು ಚೂರು ಐತಾ ಬೇಲೆ ಮನ್ಪೆ ಅಂತೆ ಸೊ ಇತ್ತೆ ನಾನು ವಾಕಿಂಗ್ ಏನಾದರೂ ಯಾನು ಡೈಲಿ ಹಿಂಗೆ ಮನ್ಪೇರು ಆಪುಜಿ ಮಾಮಿ ಮನ್ಪೇರು ಪನ ಅರೆ ಫ್ರೀ ಉಪ್ಪುನಾಗ ಈಚೆನ ಈವ್ನಿಂಗ್ ಬದುಕಲ್ಲಿ ಆಡ್ಪೇನು ಒಚ್ಚುನು ಯಾನು ಒನ್ಸ್ ಇನ್ 2-3 ಡೇಸ್ ಅಂದ್ರೆ ಪನ ಉಲ್ಪ ಎ ಸಿ ಉನ್ನತಿ ಸೊ ಧೂಳು ಆತು ಉಲ್ಲೇ ಬರ್ಪುಜಿ ಉಲ್ಪ ಸೊ ಪನ ನಮ್ಮಲ್ಲ ಉಪ್ಪುಜ ಇಲ್ಲ ಬೈಯಾಗ ಬರ್ಪುನು ಸೊ ಮಸ್ತ್ ಧೂಳು ಉಪ್ಪುಜಿ ಸೊ ಅಂಚದ್ಕ ಬೇಲೆ ಮಂತು ವಾಪಸ್ ಬರ್ಪೆ
ಇತ್ತ ಪುರಾಣ ಇಲ್ಲದ ಅರ್ಥದ ಪುರಾಣ ಬೇರೆ ಇತ್ತ ಅರಿ ಒನಸಗ ಅರಿ ಪಾಡೊಂದುಲ್ಲ ಇಂಕು ನರ್ಸರಿ ಮನ್ಪು ಇಲ್ಲಡ ದೇವಡ ದಾಯ ಮನ್ಪು ನರ್ಸರಿ ಅದು ದೂರ ಅಪ್ಪನ ಕೈ ತಲ್ದೀನಿ ಇರ್ತೀಯ ಮಗಳೆನ್ನ ಸೊ ನಮ್ಮ ನರ್ಸರಿ ದಾಯ ಮನ್ಪ ಪಂಡ ಮುನ್ಪತ್ತೆ ಸಮ್ಮರ್ ಅವೊಂದು ಪಂಡ ಬೇಸಿಗೆ ಕಾಲ ಸೊ ಐಕ್ ನಮ್ಮ ದಾನ ಗೊತ್ತು ಮುಲ್ಪ ಪಡ ನಮ್ಮ ಕಾಡೆ ಮಸ್ತ್ ಆಗಿ ಪಾಡ್ದಿಲ್ಲ ಬಯ್ಯನಾಗ ಹಾಲೆಲ್ಲ ಹಾಪುದು ಐಕ್ ನಮ್ಮ ಮಧ್ಯಾಹ್ನ ನಮಕ್ ಚೂರ್ ದೀಪುನು ಪಂಡ ಏತು ಬೋಡ ದಮ್ಮ ಅಮ್ಮಪ್ಪನಾಗ ಮಾಮಿಪ್ಪನ ಮಾಮಿಗ್ಲ ಬಾಲಿಗ್ಲ ಅಂಚ ದೀಪೇರು ಚೂರು ಮತ್ತು ಬೈಯಾಗ ಮಸ್ತ್ ದೀಪೆ ಪಡ ಮಾದಲ್ಲಿ ಟಿಫಿನ್ ಇಲ್ಲ ಹೊಡ್ತೇವರಸ ಸೊ ಮಸ್ತ್ ದೀಪೇರು ಐಕ್ ಕುಕ್ಕಡ್ ಚೂರು ದೀಪ ನಿಂತೆ ಐ ಒಕ್ಕ ಬಯ್ಯಾನಾಗ ಪಿರ ದೀಪ ಅವು ಕರೆಂಟ್ ದೀಪ ನಮ್ಮ ಊರು ಪರ ಕಂದ ತೂಕ ಬಯ್ಯ ತೂಪ ಮಾಡಿಕ್ಲಿಕ್ಕೆ ಸೊ 5 ದೀಪ ಸೊ ಕುಕ್ಕಡ್ ನುಪ್ಪದಿದ್ದು ನಾ ಫಸ್ಟ್ ದಾಮತ್ತು ಅಂತ ಬಂದ ಈ ನಮ್ಮ ಅಕ್ಕನ ತೆಕ್ಕೋತಿ ಫಸ್ಟ್ ಆ ನೀರು ಮೋನೆ ಕುಯ್ಯೋ ರೂಪಾಯಿ ಯೂಸ್ ಮಾಡ್ಕೊಂಡು ಫಸ್ಟ್ ಎಲ್ಲ ಯೂಸ್ ಮಾಡ್ಕೊಂತಪ್ಪ ಗೂಡು ಉಪ್ಪುನಾಗ ಬಟ್ ಇತ್ತೆ ಮನ್ಪೇರ ಹಾಕ್ತಪ್ಪ ಇತ್ತ ಈ ಕಾಫಿ ಕೆಮಿಕಲ್ ಪಾಡ್ವೇರ್ ಹಾಕಲು ನಮ್ಮ ಸ್ಕಿನ್ಗೆ ಅದು ಪಟ್ಟಿಯದ ರಿಸಲ್ಟ್ ಬೇರೆ ಹಾಕುದು ಐಕೆ ಅನ್ಕೊಂಡು ದುಮ್ಮದ ಕನ್ನಡ ಇಟ್ಟೆ ಅಂದ ಮಸ್ತ್ ಕವರ್ ಅದು ಕೊಡು ಇದ್ದದ ಫುಡ್ಡು ಸತ್ಯ ಉನ್ಪುನ ಅರಿಟ್ಲ ಕೆಮಿಕಲ್ ಮಾಡ್ತಿರ್ತಾರೆ ಕೊಂಚ ಕಮ್ಮಿ ಪಡವಾಗಿ 4 ಲೈನ್ ಸರಿ ಶೋಕ್ ಮಂದಿ ತೆಕ್ಕೊಡು ಇದನ್ನ ಕೆಮಿಕಲ್ ಪೂರ ಅಂಚನೆ ಅಂಶ ಅಂಚನೆ ಕೊಡು ಮಗಳಿಗೆ ಕಾಂಡ ಸುಮ್ಮದಲ್ಲಿ ಗ್ರೀನ್ ಆ್ಯಪಲ್ ಬಂದು ಅಲ್ಲಿ ಈಗ ದಿನ ಕೊಂಚ ಫ್ರೂಟ್ ಕೊಟ್ಪಣ ಓಲ ಅಲ್ಲಿಗೂ ಇಷ್ಟವೆನ್ಕೇನು ಅಲ್ಲ ಒಂಚ ಬ್ರಾಕ್ಲಿ ಸುಮ್ಮಂತ ಅಂತಲ್ಲ ಕೋಕ ಮಾಡಿ ಬ್ರಾಕ್ಲಿ ಹಾಕ್ಬಿಡ್ಗೆ ಅಂಚೆ ಬಿದೇ ಪೋನಾಗ ಶಾಪ್ ತೂರ್ನಾಗ ಬ್ರಾಕ್ಲಿ ಅಂದು ಸೊ ಅಲ್ಲಿಗೆ ಇಷ್ಟ ಒಂದು ಬ್ರಾಕ್ಲಿ ಕಂತದಕ್ಕೆ ಬೇಕು ಹೋಗ 4 ಸೀಟ್ ತಿನ್ನೋದಲ್ಲ ತಿನ್ನೋಣ ತಾನು ತಿನ್ನೋದಿಲ್ಲ ಒಂದು ಕಂತ್ಕೊಂಡಾಗ ನೆನಪಾತ ತಿಂಜಿನ ಒಂದೊಂದೇ ತಿನ್ನೋಂತಲ್ಲ ನಿಜವಾದಲ್ಲಿ ಬ್ರಾಕ್ಲಿ ಕ್ಯಾರೆಟ್ ಪೂರ ಇಷ್ಟ ಮಸ್ತ್ ಇಷ್ಟ ಹೊಡ್ದೆ ಹೊರಮ ಎಲ್ಲಿ ಅಲ್ಲಿಗೆ ಏಲೆನ್ಮ ತಿಂಗೋದು ಬಾಲೆ ಉಪ್ಪುನಾಗನೆ ನಾನು ಸ್ಟಾರ್ಟ್ ಮಾಡಿದ್ದೇವೆ ನುಪ್ಪುಡು ಪಂಡ ಬ್ರಾಕ್ಲಿ ಪೂರ ಒಟ್ಟಿಗೆ ಬೇಪಾದು ಕ್ಯಾರೆಟ್ ಒಟ್ಟಿಗೆ ಬೇಪಾದ ಪುಂಚುದು ಕೊರುಂತ ನಮ್ಮ ಊರ ಸೊ ಒಂಚಲಿಗ ಅವತ್ತ ಟೇಸ್ಟ್ ನೆನಕೊಂಡ ಇಜ್ಜಲ್ಲ ಈಗ ಅವತ್ತ ಕೊಕೊಮೆಂಟ್ ತೂತು ಐಟ್ ಬ್ರಾಕ್ಲಿ ಕ್ಯಾರೆಟ್ ಬೊಕ್ಕ ಪಿಜ್ಜಾ ಪರೋಟತಿ ಅಂಚ ಇಷ್ಟ ಅದನ್ನ ಇದು ಗ್ರೀನ್ ಆ್ಯಪಲ್ ಇಷ್ಟ ಫ್ರೂಟ್ಸ್ ಇಪ್ಪಲ್ಲ ಅಭ್ಯಾಸ ಮಾಡ್ಕೊಂಡು ನಮ್ಮ ದಿನ ಕೊಂಚ ಫ್ರೂಟ್ ಕೊಟ್ಪಾಲಿಗೆ ಪದ ಸೊ ಇತ್ತೆ ಗ್ರೀನ್ ಆ್ಯಪಲ್ ಏನೊಂತಲ್ಲ ಅವು ಕಂದ ಇತ್ತೆ ಕಾಡೆ ತುಂಬ ಗ್ರೀನ್ ಆ್ಯಪಲ್ ಬಂದ ಇತ್ತಲ್ಲಿಗ ಇತ್ತ ಆಡಿ ನುಪ್ಪುದಿಂಡು ಕುಕ್ಕಡ್ ಇತ್ತಲ್ಲಿ ಮೀ ಪೌಡು ಇತ್ತ ಗಂಟೆ ಒಂದು ಪತ್ತೊಂಜ ಒಂದು ಬತ್ತು ಅಂದು ಸೊ ಇತ್ತಲ್ಲಿ ಮೀ ಪೌಡು ಅಲ್ಲ ಮೀನಾಗ ದಾದಪುರ ಇಂಗ್ರೀಡಿಯೆಂಟ್ಸ್ ದಾದಪುರ ಪ್ರೊಡಕ್ಟ್ ಪಾಡೋಲ್ಪ ಅದನ್ನು ಸಪ್ರೇಟ್ ವೀಡಿಯೋ ಮಂದೆ ಅಲ್ಲ ಬಗ್ಗೆ ಒಂದು ವೀಡಿಯೋ ಮಂದೆ ಅಲ್ಲಿ ಕಾಂಡೇಡ್ ಬಯ್ಯ ಬಿಟ್ಟ ಎಂಚ ದಾದ ಮನ್ಪೋಲು ಅಲ್ಲಿ ದಾದ ಪ್ರಾಡಕ್ಟ್ ಯೂಸ್ ಮನ್ಪೋ ಪೂರ ವೀಡಿಯೋ ಮಂದೆ ಆ ವಿಡಿಯೋದ ಲಿಂಕ್ ಡಿಸ್ಕ್ರಿಪ್ಷನ್ ಪಾರ್ಟ್ ತುಪ್ಪೇನು ಏನಕ್ಕೆ ಇಂಟ್ರೆಸ್ಟ್ ಉಂಟು ತೂತು ಜರ್ತೂದೆ ನಿಕ ಜೋಕ್ಲಿಗ್ಲ ಒಂಜಿ ಎನ್ನ ಕೈದು ರೆಕಮೆಂಡೇಶನ್ ಅಲ್ಲಿಗೆ ಯೂಸ್ ಮಾಡಿ ಪ್ರಾಡಕ್ಟ್ಸ್ ಸೊ ಆಯ್ತು ದಾದ ಪರ್ ನಾಕ್ ಯೂಸ್ ಆಗ್ತದೆ ಆಯ್ತು ಪರ್ಟಿಕ್ಲಿ ಗೊತ್ತಾವು ಸೊ ಆಯ್ತು ಪ್ರಾಡಕ್ಟ್ ಲಿಂಕ್ ಪೂರ ಆ ವಿಡಿಯೋ ಉಂಡು ನಿಮಗೆ ತೂದು ಕೊಡುತ್ತಲ್ಲ ರೆಡಿ ಅನ್ನ ಮೀಯರೆ ಒಂಜಿ ಚೇರ್ ಕತ್ತದು ಮಿತ್ತಾರ್ದು ಸ್ವಿಚ್ ಆನ್ ಮಾಡ್ಬೇಡ ಸೊ ಇತ್ತಲ್ಲ ಮೀಪಾದ ವಾಪಸ್ ಬರ್ಕ ಆಲ್ ಕ್ಲೀನ್ ಪಲ್ಲಿ ಕ್ಲೀನ್ ಪಲ್ಲಿ ಕ್ಲೀನ್ ಪಲ್ಲಿ ಆಲ್ ಕ್ಲೀನ್ ಆಲ್ ಕ್ಲೀನ್ ಇದಕ್ಕೆ ಟೂಲ್ ಅಲ್ಪ ಒಂದು ಕ್ಯಾರಮ್ ಬೋರ್ಡ್ ಉಂಟು ಅವು ಕ್ಯಾರಮ್ ಬೋರ್ಡ್ ನಮ್ಮ ಸ್ಟಾರ್ಟಿಂಗ್ ಕಂಡಿದ್ದ ಪಂಡ ಮಾರ್ಚ್ ಫೆಬ್ರವರಿ ಅಂಚಿ ಗೊಬ್ಬರ ಕಂತದ್ದು ಫಸ್ಟ್ ಮದ್ದು ಗೊಬ್ಬಂತ ಬೊಕ್ಕ ಇತ್ತೆ ನಮಕ್ ಬಿಸಿ ತಾತ ಬಂತ ಮಸ್ತ್ ಪನ್ ಗೊಬ್ಬರ ನಾಪುಜಿ ಫಸ್ಟ್ ಕ್ಯಾರಮ್ ಗೊಬ್ಬಂತ ನಮ್ಮ ಆಯ್ ಬೊಕ್ಕ ಲೂಡೋ ಗೊಬ್ಬಂತ ಇತ್ತೆ ಪೂರ ನಮ್ಮ ಲೈ ಪಡ ಬೇಲೆ ಜಾಬ್ ಮಸ್ತ್ ಹೆಕ್ಟಿಕ್ ಆಗ್ತದೆ ಏನು ಅನ್ನೆಲ್ಲೇ ಮುಲ್ಪ ಸೊ ಅದಕ್ಕೆ ಫಸ್ಟ್ ಪಡ ನಾರ್ಮಲ್ ಡ್ಯೂಟಿ ಇತ್ತನ ಇತ್ತದೀಗ ಮಸ್ತ್ ಲೇಟ್ ಶಿಫ್ಟ್ ಬರೋಪು ಸೊ ಅದಕ್ಕೆ ಇಲ್ಲ ಬತ್ತ ಟೈರ್ಡ್ ಅಪ್ನತಿ ಸೊ ನಮ್ಮ ಇತ್ತೆ ಚೂರು ಕುಪ್ಪನ ಕಮ್ಮಿ ಆಗ್ತದೆ ಇದು ಐದು ಕ್ಯಾರಮ್ ಲೂಡೋ ಗೊಬ್ಬಂತಲ್ಲ ಆಯ್ಕಾಂತನ ಅವಾಗ ಭಯಾನಕ ಯಾನು ನಮ್ಮ ಮಾಮಿ ಒಂಜಿ ಟೀಮ್ ಅನ್ನೇ ಬೊಕ್ಕ ಬೇರೆ ಒಂಜಿ ಟೀಮ್ ಅಂತನಪ್ಪ ಗೊಬ್ಬಂದು ಊರ ಅದೇಪು ಬೊಕ್ಕ ಮೂರು ಲೈಕ್ ಲಕ್ಕಿ ಚಾಮ್
ಮೂಲ ಒಂಚ ಕಾಯಿನ್ಸ್ ಒಂಚ ಪಾಡು ಇಂಚ ಮಂತ್ ಇಂಚ ಪಾಡು ಅಂತಲ್ಲ ಅವು ಪಾಡ್ನಾಗ 6 ಬರು ಅಂತ ಮಾತುಗಳಿಲ್ಲ ಅದೇ ಸೊ ಗ್ರೀನ್ ಆಪಲ್ ಕೇಳೋಂಥದ್ದು ಫ್ರೂಟ್ ಅಂಚ ಗ್ರೀನ್ ಆಪಲ್ ಪೀಲ್ ಮಂತು ಕೊರಡಲ್ಲ ಈಗ So it's all the ಲ್ಯಾಂಡ್ ನೆಕ್ಸ್ಟ್ ಕೊಂಟು ಅರ್ದಿದೆ ಅದು ವಾಷಿಂಗ್ ಮಿಷಿನ್ ನಾಡು ಇತ್ತೆ ಕೋಡೆ ಪಾಡ್ನ ಕೊಂಟುಂಡು ಅವೇನು ಎತ್ತದು ಇಲ್ಲಿ ಕುಟುನ ಆಡಿರೋಡು ಇನ್ನ ಬಾಲ್ಕನಿ ಈ ಇಲ್ಲ ರೆಡ್ ಬಾಲ್ಕನಿ ಉಂಟು ಒಂಜಿ ಎದುರುಂಟು ಒಂಜಿ ಉಂಡು ಎದುರುದ ಇಲ್ಲೇ ಬಾಲ್ಕನಿ ಮಸ್ತ್ ಮಲ್ಲಜ್ಜಿ ಅವು ರೋಡ್ ಫೇಸಿಂಗ್ ಅದುಂಟು ಒಂಜಿ ಈ ಬಾಲ್ಕನಿ ಒಂದು ಮಸ್ತ್ ಮಲ್ಲ ಬಾಲ್ಕನಿ ಉದ್ದೋಗು ಬ್ರಾಡ್ ಇಜ್ಜಿ ಮತ್ತು ಮಸ್ತ್ ಉದ್ದ ಉಂಟು ದಾಲ ಎರೇಂಜ್ ಮಂಜಿ ಬಾಲ್ಕನ ಪೂರ ಎರೇಂಜ್ ಮನ್ ಪೇರು ಉಂಟೆ ಪರ ಬಸ್ ಬತ್ತಿನಾತ ನಮ್ಮ ಇಲ್ಲ ಬತ್ತದ ಒಂದು 3-4 ಮಂತ್ಸ್ ಆಯ್ನ ಹತ್ರ ಸೊ ಇತ್ತೆ ಕೆಲವು ಶಾಪಿಂಗ್ ಬರಬಹುದು ಕೆಲವು ಐಟಮ್ಸ್ ಕನೇ ಉಂಟು ಬಾಲ್ಕನಿಗೆ ಬಂದು ఒక ఇంకో లుక్కున అయితే వసల్ పండు గవర్నమెంట్ బిల్డింగ్ ఇవి గవర్నమెంట్ ఈ వసల్ పండున నేను హ్యాండిల్ మందుండు సో ಅಂಚ ಅವು ಮಸ್ತ್ ರೆಸ್ಟ್ರಿಕ್ಷನ್ಸ್ ಉಂಟು ಗಿಡ ಪ್ಲಾಂಟ್ ಪೂರ ಮಸ್ತ್ ಉದ್ದ ಇರಬಲ್ಲಿ ఒక ಡೆಕೋರೇಟಿಂಗ್ ಐಟಮ್ಸ್ ಪೂರ ಪಿದಾಯ್ ತೋಜರಬಲ್ಲಿ ಸೊ ಅಂಚ ಕೆಲವು ಮಸ್ತ್ ರೂಲ್ಸ್ ಉಂಟು ಅಂಚ ನಾನು ಫಸ್ಟ್ ಬೈದಿನವಾಗ ಈ ಬೆಡ್ಶೀಟ್ ಉಂಟು ಮಲ್ಲ ನಮ್ಮ ಬೆಡ್ಶೀಟ್ ಹತ್ತು 2000 years later ಕೂತ್ಕೋ ನಮ್ಮ ಕೂತ್ಕೋತಿ one eternity later ಮಂದಿರಿ ಅವೇ ಬ್ಲಾಂಕೆಟ್ ಸೊ ಅವೇನು ಅರ್ಧದ ನಮ್ಮ ನುಪ್ಪು ಬೀಳ್ಲಿಪ್ಪುಂಡು ಬಾಲ್ಕನಿ ಆಜಿರ್ತೀವಿ ಆ ವಾಚ್ಮ್ಯಾನ್ ಬಂದದ್ದು ಇಂಗ್ಲಿ ಈಗ ನೋಟಿಸ್ ಕೊಡ್ತೀವಿ ಬರ ಅಂಚು ಮನ್ಪೇಟೆ ಬರಲಿ ಪುಸ್ತಕ ಪಂದು ಕೊರಿಯ ಅಂತ ನೆಕ್ಸ್ಟ್ ಟೈಮ್ ಅಂದ ಫೈನ್ ಬೋರ್ಡ್ನು ಪನ್ ಪೂಜೆ ಇದಾಲ ಇನ್ಸ್ಪೆಕ್ಷನ್ ಬರ್ಪೇರು ತೂಪೇರು ಫ್ಲಾಟ್ ನಂಬರ್ ನೋಟ್ ಮನ್ಪೇರು ಫೈನ್ ಪಾಡ್ವೇರು ಇವಾಗ ಹೆವಿ ಪುನ್ ಫೈನ್ ಸೊ ಜಾಗ್ರತೆ ಪುಲೆ ಬಂದು ಇವಾಗ ಮಸ್ತ್ ಜಾಗ್ರತೆ ನೆಟ್ ನಮ್ಮ ಮಸ್ತ್ ಪಾರಿವಾಳ ಬರ್ಪಡು ಇವಾಗ ಬತ್ತು ಗಲೀಜು ಅನ್ಕೊಂಡ್ರು ಈಗ ಬಾಲ್ಕನಿ ಪೂರ ಐಕ್ ನಮ್ಮ ನೆಟ್ ಪಾಡ್ದ ತೋಜುದು ನೆಟ್ ಸೊ ನೆಟ್ ಪಾಡ್ದ ಪಾರಿವಾಳ ಒಳ್ಳೆ ಬರ ಜನ ಒಳ್ಳೆ ಬರ್ತದೆ ವಿತ್ AC ದೀಪ ಸ್ಟ್ಯಾಂಡ್ ಉಂಟು ಅಲ್ಲ ಮಿತ್ತು ಆಯ್ತು ಮಿತ್ತು ನೆಕ್ಸ್ಟ್ ಎಲ್ಲಿ ನೆಕ್ಸ್ಟ್ ಕಟ್ಟದು ಎತ್ತಿದೀವಿ ಉಂಟು ಸೊ ಮಸ್ತ್ ಗಲೀಜು ಮನ್ಕೊಂಡು ಬಂದು ನಿಜಂತ ಪ್ರಾಬ್ಲಮ್ ಇದೆ ಎಟ್ಟೆ ಬರ್ತದಾರ ಐಕ್ ವೈಟ್ ಕಲರ್ ಪಿಚಿನ ಮಸ್ತ್ ಪೂರ ಶೋಕು ಕುಂತು ಯಾರೇ ಪೂರ ಅಂಚ ಐಕೋಸ್ಕರ ನೆಟ್ ಪಾಡ್ದು ಇಂಕ್ಲದು ಮಾತೆ ನೆಟ್ ಪಾಡು ಉಂಟು ಕ್ಲೀನ್ ಉಪ್ಪೇರೆ ಅಂಚ ಬಾಲ್ಕನಿ ಅವರ ಶೋಕ್ ಮಂತ್ ಸೆಟ್ ಆಯ್ತು ತೂಪವೆ ಬಾಲ್ಕನಿ ಚಪ್ಪಲ್ ಮಸ್ತ್ ಬೇಲ್ ಅನ್ಕೊಂಡು ಬಾಲ್ಕನಿ ಮಸ್ತ್ ಇಂಕ ಸರ ಫ್ಯಾಂಟಸ್ ಲೆಕ್ಕ ಒಂದು ಡ್ರೀಮ್ ಲೆಕ್ಕ ಐಕ್ ಕಾರ್ಪೆಟ್ ಪಾಡೋಡು ಇವಾಗ ವಾಲ್ ಪೂರ ಡೆಕೋರೇಟಿಂಗ್ ಐಟಮ್ಸ್ ಪಾಡ್ಬಾರ್ದು ಅವು ರೂಲ್ಸ್ ತೂದು ಆಯ್ತಾ ಸಿಮೆಟ್ರಿಕ್ ಹಾಕೋಡು ಎಂಜು ದಾದ ಅನ್ಕೊಂಡು ಬಂದು ಇದ್ದೆ ಅವೇ ಇನ್ನು ನಮ್ಮ ಮುಲ್ಪ ಪ್ಯಾನ್ ಎಮಿರೇಟ್ಸ್ ಬಂದೊಂಜಿ ಇದು ಉಂಟು ಶಾಪ್ ಲೆಕ್ಕ ಸ್ವಲ್ಪ ತಂದಿದ್ದು ಸ್ಟ್ಯಾಂಡ್ ಮಸ್ತ್ ಲಾಯ್ಕ್ ಸ್ಟ್ಯಾಂಡ್ ಎಂಕಲ್ ಒಂದು ಫಸ್ಟ್ ಒಂದು ಸ್ಟ್ಯಾಂಡ್ ಇತ್ತು ನಾವು ಮಸ್ತ್ ಆ ಥರ ಲಾಯ್ಕ್ ಇಜ್ಜಿ ಬಟ್ ಒಂದು ಸ್ಟ್ಯಾಂಡ್ ಮಸ್ತ್ ಶೋಪ್ ಮಸ್ತ್ ಗಟ್ಟಿಲ ಉಂಟು ಸೊ ಅದು ಸ್ಟ್ಯಾಂಡ್ ಅದು ಮಸ್ತ್ ಮಲ್ಲ ಉಂಟು ಸ್ಟ್ಯಾಂಡ್ ಇದು ಓಲಿ ಮಸ್ತ್ ಮಲ್ಲ ಉಂಟು ಸ್ಟ್ಯಾಂಡ್ ಬಂಗನಿ ಗೊತ್ತಾ ಒಂದು ತಿತ್ತು ಪೂರ್ಣ ಪೂರ ಪಂಪದ ಅಲ್ಲಿ ಕೊಯ್ಯೆ ಉಂಡು ತಿತ್ತು ಪಾಡೊಚ್ಚಿ ಮಸ್ತ್ ಮಸ್ತ್ ಹೆಲ್ಪಿಂಗ್ ನೇಚರ್ ಅಂತ
ಇತ್ತೆ ಶಾಪಿಂಗ್ ತಲಾಲ್ ಪೋದಿತ್ತ ತೂಪ ವಿಡಿಯೋ ನಿಗ್ಲಿ ಅಂಬ್ರೆಲ್ಲ ತಂದಿನ ಇದು ಅಂಬ್ರೆಲ್ಲ ಎಂಚ ಆತ ಬಂತುಲೆ ಒಂಜಿ ವಾರ ಆತುಜಿ ಅಂಬ್ರೆಲ್ಲ ಗತಿಯುಲೆ ಎಂಚ ಆತನ ಬಂದು ಅವು ಪ್ರೇಟ್ ಮಂದಿನ ಪಂಡ ಅಂಬ್ರೆಲ್ಲದ ಓನರ್ ಮಂತೀನಿ ವೆಲ್ಕಮ್ ಬ್ಯಾಕ್ ಮಾತಾಡಿಗ್ಲ ಸೊ ಇಂಥ ವ್ಲಾಗ್ ಇಡೆಗೆ ಏನು ಅಂತಂದಿಲ್ಲ ಒಂದು ಯಾನ್ ಕಾಂಟಿ ಹಿಡ್ತು ಮಧ್ಯಾಹ್ನ ಮುಟ್ಟ ಇಲ್ಲ ಉಪ್ಪುನ ರಜೆ ಉಪ್ಪುನ ತಾತ ಕೂಡ ಮನ್ಪೆ ಪನ್ ಈ ಬ್ಲಾಗ್ ಇಡ್ತು ಉಪಾಯ ಎರಿಕುಲ್ಲ ಇಷ್ಟ ಅಂಡೆ ಪ್ಲೀಸ್ ಒಂದು ಲೈಕ್ ಕೊರಲೆ ಸಬ್ಸ್ಕ್ರೈಬ್ ಮನ್ಪಲೆ ಶೇರ್ ಮನ್ಪಲೆ ಇಂಥ ವಿಡಿಯೋ ಇಡೆಗೆ ಏನು ಅಂತಂದಿಲ್ಲ ನಾನು ಎಲ್ಲ ಈ ವಿಡಿಯೋ ತಿಕ್ಕ ಥ್ಯಾಂಕ್ ಯು ಸೇ ಥ್ಯಾಂಕ್ ಯು ಬಾಯ್ Bye.